सरस्वती नमस्तुभ्यं वरदे कामरूपिणी। सरस्वती नमस्तुभ्यं वरदे कामरूपिणी। विद्यारम्भं करिष्यामि सिद्धिर्भवतु मे सदा। विद्यारम्भं करिष्यामि सिद्धिर्भवतु मे सदा। विद्यारम्भं करिष्यामि। ಇತ್ತೆ ನಮ್ಮ ಮಾನಾದಿಗೆದ ಬಿನ್ನಿರ ಡಾಕ್ಟರ್ ಕಬ್ಬಿನಾಲೆ ವಸಂತ ಭಾರದ್ವಾಜ್ ಮೇರ್ ನಮ್ಮ ಆಟ ಸಿರಿ ಪರ್ವ 2025 ನೆಟ್ಟು ನಡೆತಿನ ಆಟ ಸಿರಿಮೂಡಿ ಸಮ್ಮಾನನ ದೆತ್ತೊಂದಿನಂಚಿನ ಸಾಹಿತಿ ಮೇರಿನ ಬಗ್ಗೆ ರಡ್ ಪರಿಚಯದ ಪಾತಿರ ಪನ್ಪೆ. ಡಾಕ್ಟರ್ ಕಬ್ಬಿನಾಲೆ ವಸಂತ ಭಾರದ್ವಾಜರನ ಪುಟ್ಟಿನ ಊರು ಉಡುಪಿ ಜಿಲ್ಲೆದ ಹೆಬ್ರಿ ತಾಲೂಕುದ ಕಬ್ಬಿನಾಲೆ ಪನ್ಪಿನ ಎಲ್ಯಹಳ್ಳಿ. ಮೇರೆನ ಅಮ್ಮೆರು ಮಧುಸೂದನ ಭಟ್ ಬೊಕ್ಕ ಅಪ್ಪೆ ಸುಮತಿ. 19 ಡಿಸೆಂಬರ್ 1961 ಪುಟ್ಟಿನ ಮೇರು ಮೈಸೂರು ವಿಶ್ವವಿದ್ಯಾನಿಲಯರ್ದು ಗೋಲ್ಡ್ ಮೆಡಲ್ಡ್ ಕನ್ನಡಡು ಸ್ನಾತಕೋತ್ತರ ಪದವಿ ಪಡೆಯಿನಾರು. 1994 ಮೇರೆನ ಯಕ್ಷಗಾನ ಛಂದಸ್ಸು ಪನ್ಪಿನ ಮಹಾಪ್ರಬಂಧುಗು ಸ್ನಾತಕೋತ್ತರ ಪದವಿ ಪಡೆಯಿನಾರು. ಅಷ್ಟಾವಧಾನ ಕಲೆರ್ದು ಪುದರು ಪೋಯಿನ ಮೇರು ಐನು ಚಂದೋಬದ್ಧ ಮಹಾಕಾವ್ಯ ಐವ ಯಕ್ಷಗಾನ ಪ್ರಸಂಗುಲೆನೊಟ್ಟುಗು ಸಂಶೋಧನೆ ನಿಘಂಟು ಅನುವಾದ ಗೀತರೂಪಕ ಜೀವನ ಚರಿತ್ರೆ ವಿಮರ್ಶೆ ಕವಿತೆ ಎಲ್ಯಕತೆ ಇಂಚಿನ ಸಾಹಿತ್ಯದ ವಿವಿಧ ಪ್ರಕಾರಡು 180 ಜಾಸ್ತಿ ಕೃತಿಗಳನ್ನು ರಚಿಸಾದ ಪ್ರಕಟಣೆ ಮಲ್ತಿರು. ಶ್ರೀ ರಾಮಲೀಲಾ ದರ್ಶನಂ ಕನಕ ತರಂಗಿಣಿ ಶ್ರೀ ಪುರಂದರ ಮಹತಿ ಉತ್ತರ ರಾಮ ಚರಿತ್ರಂ ಶ್ರೀಲ ಪ್ರಭುಪಾದ ಚರಿತಾಮೃತಂ ಪನ್ಪಿನ ಪಂಚಕಾವ್ಯ ಯಕ್ಷಗಾನ ಛಂದಸ್ಸು ಯಕ್ಷಗಾನ ಕವಿಚರಿತ್ರೆ ಯಕ್ಷಗಾನ ಸಾಹಿತ್ಯ ಚರಿತ್ರೆ ಪಳಂತುಳು ಕಾವ್ಯ ಸರಳ ವಡ್ಡಾರಾಧನೆ ತುಳು ಕಾವ್ಯ ಮೀಮಾಂಸೆ ಕನಕದಾಸರ ಕಾವ್ಯ ಭಾಷೆ ಕನಕ ಮುಂಡಿಗೆ ಪುರಂದರ ಮುಂಡಿಗೆ ಕುವೆಂಪು ಮತ್ತು ಆಧ್ಯಾತ್ಮ ನಾಗವರ್ಮನ ಛಂದೋಬುದಿ ರಾಗದರ್ಪಣ ಶ್ರೀ ವಸಂತ ವಿಠಲ ಕೀರ್ತನೆಗಳು ಭಗವಂತನ ಭಾವಗೀತೆ ಪ್ರಸಂಗಾಭರಣ ಪ್ರಸಂಗಾವಧಾನ ಶಬ್ದಸ್ಪರ್ಶ ಹೊಸ ದಿಕ್ಕಿನ ಹಾಡು ಹೊಸ ಬ್ಯಾಂಕಿಂಗ್ ನಿಘಂಟು ಇಂಚಿನ ಮಹತ್ವದ ಕೃತಿಲೆಯನ್ನು ಬರೆಯಿನಾರು. 2012 ಭಾರತ ಸರ್ಕಾರದ ಸಂಸ್ಕೃತಿ ಸಚಿವಾಲಯದ ಸೀನಿಯರ್ ಫೆಲೋಶಿಪ್ ಮುಂಬೈಡ್ 1994 ನಡೆಯಿನ ಅಖಿಲ ಭಾರತ ಯಕ್ಷಗಾನ ಸಾಹಿತ್ಯ ಸಮ್ಮೇಳನದ ಅಧ್ಯಕ್ಷರು. ವಿಜಯಪುರಡು 2012 ನಡೆಯಿನ ಅಖಿಲ ಕರ್ನಾಟಕ ಗಮಕ ಸಮ್ಮೇಳನದ ಅಧ್ಯಕ್ಷರು. ಕನ್ನಡ ಪ್ರಾಧಿಕಾರದ ಸದಸ್ಯತ್ವ ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿ ಬೊಕ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯತ್ವ ಕರ್ನಾಟಕ ತುಳು ಪಠ್ಯಪುಸ್ತಕ ಪರಿಶೀಲನಾ ಸಮಿತಿದ ಸದಸ್ಯತ್ವ ಕರ್ನಾಟಕ ಸರ್ಕಾರದ ಪಂಪ ಪ್ರಶಸ್ತಿ ಆಯ್ಕೆ ಸಮಿತಿದ ಸದಸ್ಯತ್ವ ಇಂಚಿನ ಸುಮಾರು ಗೌರವಗಳಿಗೆ ಪಾತ್ರರು. 2012 ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿದ ಪಾರ್ಥಿಸುಬ್ಬ ಪ್ರಶಸ್ತಿ ಕರ್ನಾಟಕ ಬಾಲ ವಿಕಾಸ ಅಕಾಡೆಮಿದ ಮಕ್ಕಳ ಚಂದಿರ ಪ್ರಶಸ್ತಿ ಕನಕದಾಸ ಅಧ್ಯಯನ ಕೇಂದ್ರದ್ದು ಕನಕ ಗೌರವ ಕುಡ್ಲ ವಿಶ್ವವಿದ್ಯಾನಿಲಯದ ಯಕ್ಷ ಮಂಗಳಾಕೃತಿ ಪ್ರಶಸ್ತಿ ಕಾಂತಾವರ ಕನ್ನಡ ಸಂಘದ ವಿದ್ವತ್ ಪರಂಪರ ಪ್ರಶಸ್ತಿ ಮೈಸೂರು ಕುವೆಂಪು ಟ್ರಸ್ಟರ್ದು ವಿಶ್ವ ಮಾನವ ಪ್ರಶಸ್ತಿ ಮಣಿಪಾಲದ ಮಾಹಿರ್ದು ಮುಳಿಯ ತಿಮ್ಮಪ್ಪಯ್ಯ ಪ್ರಶಸ್ತಿ ಇಂಚಿನ ಸುಮಾರು ಪುರಸ್ಕಾರ ಗಮಕ ರತ್ನಾಕರ ವಿದ್ಯಾಭೂಷಣ ಪದ್ಯ ವಿದ್ಯಾಧರ ಬಿರುದನ್ನು ಪಡೆಯಿನಾರು. ಸ್ಟೇಟ್ ಬ್ಯಾಂಕ್ ಆಫ್ ಮೈಸೂರದ ಸಿಬ್ಬಂದಿ ತರಬೇತಿ ಕಾಲೇಜಡು ಪ್ರಾಧ್ಯಾಪಕರಾದ ಸೇವೆ ಸಂದಾತಿನ ಮೇರೆ 2010 ವಾಲಂಟರಿ ರಿಟೈರ್ಮೆಂಟ್ ದೆತ್ತೊಂದು ಮೈಸೂರುಡು ಸಾಹಿತ್ಯ ಸಂಶೋಧನೆ ಮಲ್ತೊಂದು ಉಲ್ಲೆರು. ಯಕ್ಷಗಾನ ತಾಳಮದ್ದಳೆ ಗಮಕ ವ್ಯಾಖ್ಯಾನುಡು ಕಲಾವಿದರಾದ ವ್ಯಕ್ತಿತ್ವ ವಿಕಸನದ ಬೋಧಕರಾದ ಭಾರತೀಯ ಸಾಹಿತ್ಯ ಸಂಸ್ಕೃತಿ ವಿಚಾರಡು ವಾಗ್ಮಿಯಾದ ಪುದರು ಪೋಯಿನಾರು. ಇಂಚಿನ ಮೇರು ವ್ಯಕ್ತಿತ್ವದ ಡಾಕ್ಟರ್ ಕಬ್ಬಿನಾಲೆ ವಸಂತ ಭಾರದ್ವಾಜರು ನಮ್ಮೊಟ್ಟಿಗೆ ಪುನಃ ನಮ್ಮ ಮಾತೆರನಲ್ಲ ಸೌಭಾಗ್ಯ. ಮೇರೆನ ಇತ್ತೆ ನಮ್ಮ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ದ ಪರವಾದ ಮಾನಾದಿಗೆದ ಬಿನ್ನೆರಾದ ಇನ್ನಿತ್ತ ತುಳು ಪಾತಿರ್ಗ ಲೇಸದ ಮಿತ್ತ ಮಂಚುಗು ಬರಡು ಪಣ್ಣದ ಯಾನ ಭಿನ್ನಪ ಮಲ್ತೊಂದುಲ್ಲೆ. ಇತ್ತೆ ಡಾಕ್ಟರ್ ವಸಂತ ಭಾರದ್ವಾಜರು ನಮ್ಮ ಕ್ಲಾಸದ ಶುಭಾರಂಭಗೂ ಶುಭ ಹಾರೈಸೋಡು ಒಂದು ಕೇನೊಂದುಲ್ಲೆ. ನಮಸ್ಕಾರ. ಮಾತೆರೆಗಲ ಸೊಲ್ಮೆಲು ತುಂಬಾ ಸಂತೋಷ. ತುಳುನಾಡಿಡ್ದು ಏತೋ ಸಾರ ಮೈಲ್ ದೂರಡು ಇತ್ತುಂಡಲ
ನಿಕ್ಲು ಮಾತೆರನ ಮನಸ್ಸುಡು ತುಳು ಭಾಷೆ ತುಳು ಸಂಸ್ಕೃತಿ ಉಂದತ್ತ ಬಗ್ಗೆ ಒಂಜಿ ಮೋಕೆ ಉಂಡತ್ತ ಒಂದು ತುಳುನಾಡದ ಭಾಗ್ಯ. ಇಡೀ ಪ್ರಪಂಚಡು ತುಳುನಾಡು ಒಂಜಿ ಎಡ್ಮೆದ 7ನೇ ಒಂಜಿ ಭಾಗದಾತ ಇಪ್ಪು ನಂಚಿತ್ತಿನ ಒಂಜಿ ಭೂಪ್ರದೇಶ. ಅಂಡ ಮುಲ್ಪದ ಭಾಷೆಗ್ ಸಂಸ್ಕೃತಿಗ್ ಜಗತ್ತದ ಮಾತಾ ಕೋಡಿಡ್ಲ ಭಕ್ತರುಲ್ಲೆರ್ ಪಣ್ಪುನ ತುಳು ಅಪ್ಪೆಗ್ ಭಾರಿ ಮಲ್ಲ ಒಂಜಿ ಕಿರೀಟ ಅಂದ್ಯಾನ ಎಣ್ಣನೆ. ಇನಿ ತುಂಬ ಸಂತೋಷಡು ಈ ತುಳು ಕಲ್ಪುನ ಕಾರ್ಯಕ್ರಮನು ಯಾನು ಉದುಪನೆ ಮಲ್ತೊಂದುಲ್ಲೆ. ಐ ಆಮ್ ವೆರಿ ವೆರಿ happy to announce this Tulu learning program and wishing all the best to all the students who are going to learn the Tulu language. Tulu panda mrudu ಅಂದರ್ಥ, ಸಾಫ್ಟ್. ಐನು ದ್ರಾವಿಡ ಭಾಷೆಲೆಡ ಒಂಜಿ ತುಳು ಭಾಷೆ ಉಂದೆತ್ತಾತ್ ಕೋಮಲವಾಯಿನ ಸಂಗೀತಾತ್ಮಕವಾಯಿನ ಭಾಷೆ ನನೊಂಜಿ ಇಜ್ಜಿಯಿಂದ ಪಂಡ ಅವು ಅತಿಶಯೋಕ್ತಿ ಅತ್. ಉಂದೆತ್ತ ಪಿರಾಕದ ಬಗ್ಗೆ ತುಂಬಾ ವಿದ್ವಾಂಸರನಕ್ಲು ವಿಚಾರ ಪಣ್ತೇರು. ತುಂಬಾ ಶಾಸನಡು ಇನ್ಸ್ಕ್ರಿಪ್ಷನ್ಸ್ ಐಟ್ ತುಳುತ ಬಗ್ಗೆ ಉಲ್ಲೇಖ ತಿಕ್ಕದುಂಡು. 7ನೇ ಶತಮಾನದ ವಡ್ಡರ್ಸ ಶಾಸನ ಇಪ್ಪು, ಅಶೋಕನ ಶಾಸನ 3ನೇ ಶತಮಾನದ ತಿಕ್ಕೊಂಡು, ಹಲ್ಮಿಡಿ ಶಾಸನ, ಪೆಲತ್ತೂರು ಶಾಸನ, ಕುಡ್ಲದ ಶಾಸನ, ಅನಂತಪುರದ ಶಾಸನ ಮುಲ್ಪ ಪೂರ ತುಳು ಭಾಷೆದ ಪೊರ್ಲುದ ಬಗ್ಗೆ ಉದಾರ್ಮೆಲು ತಿಕ್ಕುವ. ಅಂಚನೆ 13ನೇ ಶತಮಾನದ ಬೊಕ್ಕ ಪಿರಾಕದ ತುಳು ಭಾಷೆ ಎಂಚ ಇತ್ತುಂಡು ಪಣ್ಪುನಕ್ಕೆ ಕಾವ್ಯೋದಾಹರಣೆನೆ ನಮಕ್ ತಿಕ್ಕದುಂಡು. ದೇವಿ ಮಹಾತ್ಮೆ, ಭಾಗವತೋ, ಭಾರತೋ ಇಂಚಿತ್ತಿನ ಕಾವ್ಯಲು. ನಮ್ಮ ತುಳು ಸಂಸ್ಕೃತಿಲ ಅಂಚನೆ ಒಂಜಿ ವಿಶಿಷ್ಟವಾಯಿನ ಸಂಸ್ಕೃತಿ. ಕನ್ನಡ ನಾಡು ಇತ್ತುಂಡಲ ಒಂದು ತುಳುತ ಸಂಸ್ಕೃತಿ ಇಂದ ಪಣ್ಪುನಂಚಿತ್ತಿನ ಒಂಜಿ ಬಿರ್ಸಾತಿಕೆ ನಮನ. ಉದಾಹರಣೆಗೆ ನಮ್ಮ ಊರುಡಿಪ್ಪುನ ಅಳಿಯ ಸಂತಾನ ಕಟ್ಟು ಪಣ್ಪುನ ಒಂಜಿ ಸಾಮಾಜಿಕ ನಿಯಮ ಬಂಟರ್ ನಕ್ಲೆಗೆ ಮಾತ ಗೊತ್ತುಂಡು. ಈ ರೀತಿ ಒಂಜಿ ಜಗತ್ತಡೆ ಇಂಚಿತ್ತಿನ ಒಂಜಿ ಪೊಂಜವುಲೆಗೆ ಅಧಿಕಾರ ಕೊರ್ಪುನಂಚಿತ್ತಿನ ಒಂಜಿ ಸಾಮಾಜಿಕ ನಿಯಮ ಬೊಕ್ಕ ಓಲ್ಲ ಅವು ತೋಜುಜ್ಜಿ ಅಂಚಾದ ಒಂದು ತುಳು ಸಂಸ್ಕೃತಿ. ಪಿರಾಕದ ಕಾಲಡೆ ಇಲ್ಲದಪ್ಪೆಗೆ ತನ್ನ ಮಗಲ ಮಿತ್ತು ಮೋಕೆದೀದು ಆಲೆಗೆ ಅಧಿಕಾರ ಕೊರಡು ಪಣ್ಪುನ ಒಂಜಿ ಆಲೋಚನೆ ಬತ್ತಂಡತ್ತ. ಈ ಸ್ತ್ರೀ ಸ್ವಾತಂತ್ರ್ಯ ಸಮಾನತೆ ಪಣ್ಪುನ ಆಧುನಿಕ ಕಾಲಡು ನಮ್ಮ ಬಾರಿ ಪಾತೆರ್ಬ ಆಂಡ ಒಂದು ಪಿರಾಕದ ತುಳುನಾಡಡೆ ಇತ್ತುಂಡು ಪಣ್ಪುನ ಸಾಂಸ್ಕೃತಿಕವಾದ ಬಾರಿ ಮಲ್ಲ ಒಂಜಿ ಚಾರಿತ್ರಾರ್ಹವಾನ ವಿಷಯ. ಅಂಚನೆ ನಮ್ಮ ಯಕ್ಷಗಾನ ಬೊಕ್ಕ ಭೂತಾರಾಧನೆ ಇನಿಕ್ ಭೂತಾರಾಧನದ ಬಗ್ಗೆ ಭಾರಿ ಸಂಶೋಧನೆ ನಡೆತದುಂಡು. ನಮ್ಮ ಊರುಡು 1000 ಹೆಚ್ಚಿ ಭೂತಲುಲ್ಲ ಪಣ್ಪುನೇನು ನಾಡು ಪತ್ತದೇರು ಒಂದು ಬಾರಿ ಮಲ್ಲ ವಿಷಯ. 1000 ಮಿತ್ತು ಭೂತಲುಲ್ಲ ಅನ್ ಪಂಡ ಎಂಕ್ಲಕೈತೆ ಪುದರ್ಲ ಗೊತ್ತುಜ್ಜಿ. ಆ ಬಗ್ಗೆ ಅಧ್ಯಯನ ನಡೆತದುಂಡು. ಐತ ಪಾಡ್ದನದ ಪೊರ್ಲು, ಆ ಪಾಡ್ದನೋಡು ಇಪ್ಪುನ ಸಂಗೀತಾಂಶ, ತಾಳದ ವಿಷಯ, ಛಂದಸ್ಸು ವಿಷಯ, ಐತ ತುಳು ಪಿರಾಕದ ಶಬ್ದಲೆನ ಪೊರ್ಲು ಒಂದು ಮಾತ ನನಲ ಅಧ್ಯಯನ ಆವಡು ಇತಮುಟ್ಟ ಆಯ್ನ ಯಾವಂದವು. ಸಿರಿನ ಪಾಡ್ದನ ಇಪ್ಪು, ಕೋಟಿ ಚೆನ್ನಯ್ಯರ್ನ ಪಾಡ್ದನ ಇಪ್ಪು, ಕಲ್ಕುಡ ಭೂತದ ಪಾಡ್ದನ, ಪಂಜುರ್ಲಿ ಪಾಡ್ದನ ಒಂದು ಒಂಜಂಜಿ ಪಾಡ್ದನೋಡು ಬೇತೆ ಬೇತೆ ಪಟ್ಟಿಯಲು ಇಲ್ಲ. ಒರಿ ಪಣ್ಪುನ ಪಾಡ್ದನದ ಲಕ್ಕ ನನೊರಿ ಪಣ್ಪುನ ಪಾಡ್ದನ ಇಜ್ಜಿ ಇಂಚ ಒಂದು ಪಾಡ್ದನದ ಸ್ವರೂಪ ಎಂಚ ಐಕ ಮೆಂಟಲ್ ಟೆಕ್ಸ್ಟ್ ಎಂದು ಪಣ್ಪೇರು. ಎಂಕ್ಲಿನ ಫೋಕ್ಲೋರ್ ವಿದ್ವಾಂಸರ್ನಕ್ಲು ಜಗತ್ತದ ಮೂಲೆ ಮೂಲೆಡು ಒಂದೆತ್ತ ಸಂಶೋಧನೆ ಮಲ್ತದ ಒಂದಕ್ಕೆ ಮೆಂಟಲ್ ಟೆಕ್ಸ್ಟ್ ಎಂದು ಪುದರ್ದೀತೇರು ಪಂಡ. ಇನಿತ ಸಭೆನ ತೂದು ಇಡೆಗೆ ಸೇರಿನ ಜನಕ್ಲೆನ ತೂದು ಪಾಡ್ದನ ಒಂಜಿ ರೀತಿ ಪಂಡ ಎಲ್ಲೆ ಅವು ಬೇತೆ ರೀತಿ ಡಿಪ್ಪುಂಡು. ಇಂಚಿತ್ತಿನ ಒಂಜಿ ನಿತ್ಯ ನೂತನತೆ ಎಂದು ಪಣ್ಪತ್ತ ಆ ರೀತಿದ ಪೊರ್ಲು ಪಾಡ್ದನದ. ಯಕ್ಷಗಾನದ ಪೊರ್ಲುಗಾಟಿಕೆದ ಬಗ್ಗೆ ನಾನು ಪನ್ನೊಡಾದ ಇಜ್ಜಿನಿ ನಿಕ್ಲೆಗೆ ಮಾತೆರೆಗ್ಲ ಗೊತ್ತುಂಡು. ಐತ ಪೊರ್ಲು ಎಂಚ, ಐತ ತಾಳಮದ್ದಲೆದ ಸ್ವಾರಸ್ಯದಾದ, ತೆಂಕು ಬಡಗು ತಿಟ್ಟದ ಪೊರ್ಲು ಎಂಚಿನ, ಐತ ಸಾಹಿತ್ಯಾಂಶದ ಸೌಂದರ್ಯದಾದ ಒಂದು. ನನ್ನ ಈ ಪಾಡು ಭಕ್ತಿಗೀತೆ, ಭಾವಗೀತೆ, ಸಿನಿಮಾದ ಗೀತೆಲು ಅಂಚನೆ ಜನ ಹಳ್ಳಿಡು ಓಬೇಲೆ ಪದ ಪಣ್ಪುನ, ಕೆಲಸ ಮಲ್ತೊಂದಿಪ್ಪುನಗ ಪದ ಪಣ್ಪಿನ ಇಂಚಿತ್ತೆಂಟು ಪೂರ ತುಳುತ ಪೊರ್ಲುಂಡು.
ನಟ್ಟಿದ ಕಂಡದು ನಮ್ಮ ಪೊಂಜೋಲು ನಟ್ಟಿ ನಡೋಂದು ಪಣೊಂದಿತ್ತೆರಿಗೆ ಗೋವಿಂದ ಬದ್ದನ್ನೆ ಓಲುಂಡು ಬದ್ದನ್ನೆ ಓಲುಂಡು ಬದ್ದನ್ನೆ ಕುಡ್ಲಡುಂಡು ಬದ್ದನ್ನೆ ಒಂಜಿ ಲಯಬದ್ಧವಾಯಿನ ರೀತಿಡ್ ಕೆಲಸ ಮಲ್ತೊಂದಿಪ್ಪುನಗ ಆ ಬೇಜಾರು ಇಪ್ಪುಜಿ ಪಣ್ಪುನಂಚಿತ್ತನ ಒಂಜಿ ಮನಃಶಾಸ್ತ್ರೀಯ ಅಂಶ ಸೈಕಾಲಜಿಕಲ್ ಮ್ಯಾಟರ್ ಐತ ಪಿರಾವುಡು ಉಂಡು ಪೊಕ್ಕಡೆ ಪದ ಪಣ್ಪುನಿ ಅತ್ತು ಕೆಲಸ ಮಲ್ಪುನಗ ಆ ಬೇನೆ ಗೊತ್ತಾವರೆ ಬಲ್ಲಿ ಪಂಡದು ಅಂಚನೆ ಆ ಒಗಟದ ಏತೋ ಪೊರ್ಲದ ಒಂಜಿ ವಿಷಯವು ಬಂಗಾರು ದಕ್ಕಿಯೇ ಬೊಳ್ಳಿ ನುಂಗಿಯೇ ಏತ್ ಗಮ್ಮತ್ತದ ಒಂಜಿ ಕಾವ್ಯಾತ್ಮಕವಾನ ಒಗಟು ತುಲೆ ಬಂಗಾರು ದಕ್ಕಿಯೇ ಪಂಡ ಬಾಳೆ ಪರಂದು ತಿನ್ನಗ ಆಯ್ತ ಸಿಪ್ಪೆನು ಸ್ಥೂಲಿನ ಪಿದಾಯ ದಕ್ಕದು ಅವು ಬಂಗಾರದ ಲೆಕ್ಕ ಇಪ್ಪುಂಡು ಅವೇನ ದಕ್ಕಿ ಉಲಾಯದ ಬೊಳ್ಳಿದ ಲೆಕ್ಕ ಇತ್ತನ ಭಾಗನು ತಿಂದೆ ಪಣ್ಪುನ ಆಯ್ತ ಸ್ವಾರಸ್ಯ ಒಂಜಿ ಕವಿ ಹೃದಯ ಇಚ್ಚಿನಾಯ ಮಾತ್ರ ಇಂಚಿತ್ತಿನ ಒಗಟ್ಟನ್ನು ಕಟ್ಟರ ಆಪುಂಡು ಅಂಚನೆ ಗಾದದ ಪಾತೆರಲು ಏತು ಪೊರ್ಲು ಜೀವನಗು ನೀತಿ ಪಣ್ಪುನಂಚಿತ್ತಿನ ಸಾರವತ್ತಾಯಿನಂಚಿತ್ತಿನ ಪಾತೆರ ಕಂಚಲಿತ್ತುಂಡ ಎಂಚಲ ಉಣೋಲಿ ಇಂದು ಸುಲಭುಡವೇನ ಮಲ್ಪೊಲಿ ಅವು ಆರೋಗ್ಯಗಳ ಎಡ್ಡೆ ಪಣ್ಪಿ ಪಾತೆರ ಪವನ ಬೂರುಂಡ ಪೆಜ್ಜೊಲಿ ಪಾತೆರ ಬೂರುಂಡ ಪೆಜ್ಜರೆ ಬಲ್ಲಿ ಪವನು ಬಂಗಾರದ ಒಂಜಿ ಪಾವಲಿ ಬೂರುಂಡ ಪೆಜ್ಜೊಲಿ ಅವೇನು ಅಂಡ ಪಾತೆರ ಬೂರುಂಡ ಎಂಕ್ಲೆನ ಪಾತೆರ ತತ್ತದು ನಮ್ಮ ಪಾತೆರಂಡ ಐಕ್ ಬಾರಿ ಬೆಲೆ ಕೊರೋಡಾಪುಂಡು ಪಣ್ಪುನಂಚಿತ್ತಿನ ಒಳ ಅರ್ಥ ಐಟು ಉಂಡು ನನ ಉಂದೆಟ್ಟ ಇಂಚಪ ನಮ್ಮ ಹೊಸ ಗೀತೆಲೇನು ಬಾರಿ ಬರೆತ ಲಿರಿಕ್ಸ್ ಅಂದ ನಮ್ಮ ಇಂಗ್ಲಿಷ್ ಪಣ್ಪ ಭಾವಗೀತೆಲು ಇತ್ತೆ ಬಾರಿ ಪುದರ್ ಪೋಯಿನ ಸಿನಿಮಾದ ಪದ್ಯ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ್ಕ ಪಂಡದ ಲೆಪ್ಪುನ ಕುಲ್ಲು ಬತ್ತೆರಿತ್ತೆಲ ಆ ರಿದಮ್ ಆ ಲಯ ಏತ್ ಪೊರ್ಲು ಎಲ್ಲಿಯ ಜೋಕುಲು ಉಂದೇನು ಪಣೊಂದು ನಲಿಪೊಲಿ ಕುಣಿಪೊಲಿ ಅಂಚಿತ್ತಿನ ತುಂಬಾ ಪದ್ಯಲು ಭಕ್ತಿಗೀತೆಡ್ಲ ಅಂಚಿತ್ತಿನ ಪ್ರಯತ್ನ ಆವಡು ಶಾಸ್ತ್ರೀಯ ಸಂಗೀತಡ್ಲ ತುಳು ಪದ್ಯನು ಪಣರೆ ಸಾಧ್ಯ ಉಂಡು ತುಲೆ ಮಲ್ಲಿಗೆ ಮುಡಿತಿ ನಾಲ್ ಅರುಣಾಸುರ ಮರ್ದಿನಿ ಮೋಲು ದುಂಬಿದರಾಪುದ ಅಂಬಿಕೆ ರೂಪುದ ಈ ಅಪ್ಪೆನ ಇಲ್ಲು ಕಟೀಲು ಮಲ್ಲಿಗೆ ಮುಡಿತಿ ನಾಲ್ ಶಾಸ್ತ್ರೀಯ ಸಂಗೀತದ ಒಂಜಿ ರೀತಿಡ್ಲ ತುಳುತ ಪದತ ಪೊರ್ಲು ನನಲ ಹೆಚ್ಚು ಪ್ರಚಾರಗೂ ಬರಡು ಒಂದು ಯಾನ್ ಬಯಕುವೆ ಇದಕ್ಕೆ ಸಂಗೀತಗಾರನಕ್ಕುಲ್ಲ ಪ್ರಯತ್ನ ಮಲ್ಪಡು ಒಂದು ತೋಜುಂಡೆಂಕ್ ಈ ರೀತಿದ ಒಂಜಿ ಪ್ರಯೋಗ ಸೃಜನಶೀಲತೆ ನಮ್ಮ ಕಾವ್ಯಡು ಬರಡು ತುಂಬಾ ಜನ ಈ ಪುರಂದರದಾಸರು ಕನಕದಾಸರು ಬರೆಯಿನೇನು ಪಣ್ಪುನ ಒಂಜಿ ವಿಶೇಷ ಅತ್ತು ತುಳು ಮನಸ್ಸುಡಿಪ್ಪುನಂಚಿತ್ತಿನ ಪದ್ಯೊಲೆನು ಪಂಡ ಐಕ್ ಪೆರ್ಮೆ ಹೆಚ್ಚುಂಡು ಒಂದು ಗಿರಿಜಮ್ಮ ಕುಂದೂರಿ ಮೇರು ನಮ್ಮ ಗುರುಗಣನಾಥ ದೇವೇರು ಗಿರಿಜಮ್ಮ ಕುಂದೂರಿ ಮೇರು ನಮ್ಮ ಗುರುಗಣನಾಥ ದೇವೇರು ಸುರುಕಡ ಇಪ್ಪಂದಿನಾರು ನಮ್ಮ ಪೆರಣಂಕಿಲದ ಗುರಿಕಾರು ಸುರುಕಡ ಇಪ್ಪಂದಿನಾರು ನಮ್ಮ ಪೆರಣಂಕಿಲದ ಗುರಿಕಾರು ಪ್ರಾಸಬದ್ಧವಾದ ಇಂಚಿತ್ತಿನ ಪದ್ಯನು ಬರೆಯರೆ ಸಾಧ್ಯ ಉಂಟು ಅಂಡ ಅವು ನಮ್ಮ ತುಳು ಜನತ ನಾಲೈಡು ನಲಿಪುಡು ಜನಕುಲ ನಾಲೈಡು ನಲಿತದಜ್ಜಿಂದಾಂಡ ಪ್ರಯೋಜನದಾನೆ ಅಂಡ ಅಂಚ ನಲಿಪುಡು ಅಂದಾಂಡ ನಮ್ಮ ಪ್ರಚಾರ ಮಲ್ಪುಡು ఉందాండ అవు క్యాసెట్ ఆవుడు ಸಿಡಿ ಆವಡು ಐಕ್ ಪ್ರೊಡಕ್ಷನ್ ಅಸಿಸ್ಟೆನ್ಸ್ ಬೋರ್ಡು ಈ ರೀತಿದ ಒಂದು ಕಮರ್ಷಿಯಲ್ ಆಸ್ಪೆಕ್ಟ್ ಐಕ್ ನಮ್ಮ ಪ್ರೋತ್ಸಾಹದ ರೀತಿಡ್ ಮಲ್ತಂಡ ಮಾತ್ರ ತುಳು ಭಾಷೆಗೆ ಬೇತೆ ಬೇತೆ ಆಯಾಮ ಸಾಧ್ಯ ಆಪುಂಡು ಭರತನಾಟ್ಯ ನಮ್ಮ ತುಳು ಪದ್ಯಗು ಕುಣಿಪುನಂಚಿತ್ತಿನ ಒಂಜಿ ಸಂಸ್ಕೃತಿ ಬರಡು ಅಲ್ಪಲ್ಪ ಅಂಚಿತ್ತಿನ ಎಲ್ಲೆಲ್ಲೇ ಪ್ರಯತ್ನ ಆದಿಪ್ಪು ಅಂಡ ಅವು ಮಲ್ಲೆ ಮಟ್ಟಿಡಾವಡು ಅತನಗ ತುಳುಕು ವ್ಯಾಪಕವಾದ ಶಕ್ತಿ ಬರ್ಪುಂಡು ಒಂದು ಬಜಿ ಪಿರಾಕದ ಯವ್ವ ಪಾಡ್ದನದ ಸಾಲು ಯಕ್ಷಗಾನದ ಪದ್ಯಲೆನ್ನ ಪಂಡ ಪ್ರಯೋಜನ ಇಜ್ಜಿ ಇತದ ಆಧುನಿಕ ಕಾಲೊಡಲ ಅವೇನು ಎಂಚ ಹೊಸತ್ತು ಬಲ್ಪೊಲಿ ಮೆರೆಪಾವಲಿ
ಜಗತ್ತದ ಮೂಲೆ ಮೂಲೆಡು ಆ ತುಳುನು ಆ ತುಳು ಸಾಲುಲೆನ್ನು ಎಂಚ ನಮ್ಮ ಮೆರೆಪಾವಲಿ ಪಣ್ಪಣ ಯೋಚನೆಲ್ಲ ನಮ್ಮ ಮಾತ ಮಲ್ಪೊಡು ಒಂದು ಮಾತ ಸಾಧ್ಯ ಆವಡು ದಾಂಡ ನಮ್ಮ ಹೊಸ ಜನಾಂಗ ಜೋಕುಲು ತುಳು ಭಾಷೆನ ಕಲ್ಪಡು ಕಲ್ಪನ ಆರಂಭ ಹಂತಡು ಅವು ಅಂತ ಕಷ್ಟನೇ ದಾಯಕ ಪಂಡ ಅಮೇರಿಕಾಡು ಆಸ್ಟ್ರೇಲಿಯಾಡು ಲಂಡನ್ಡು ಜರ್ಮನಿಡು ದೂರ ದೂರೋಡು ಇತ್ತಿನಕ್ಲೆಗ್ ಇಲ್ಲಡದ ಪಿದಾಯಿ ಪೋಂಡ ಇಂಗ್ಲಿಷ್ ವಾತಾವರಣ ಇಪ್ಪುಂಡು ಕನ್ನಡ ಪಾತೆರ್ಪುನ ಅವಕಾಶಲ ಇಪ್ಪುಜಿ ಅಲ್ಪ ತುಳುತ ವಾತಾವರಣ ಇಲ್ಲಡ ಅಂಡಲ ನಮ್ಮ ಸೃಷ್ಟಿ ಮಲ್ಪಡು ಕನಿಷ್ಠ ಪಕ್ಷ ನಮ್ಮ ಸಂಘಟನೆಲು ತಿಂಗಳುಗರ ಒಂಜಿ ಕಡೆ ಸೇರೊಂದು ಮಲ್ಪುನಂಚಿತ್ತಿನ ಪರ್ಬ ಪುಣ್ಣಮೆದ ಆಚರಣೆಡು ತುಳುತ ಬಿರ್ಸಾತಿಕೆನ ತೋಜ್ಪವನಂಚಿತ್ತಿನ ಪ್ರಯತ್ನ ನಮ್ಮ ಮಲ್ಪೊಡು ಅತನಗ ಜೋಕುಲು ನಿಧಾನವಾದ ತುಳುನು ಕಲ್ಪುವೆರು ಆ ಕಲ್ತಿನ ತುಳುತ ಒಂಜಿ ಜ್ಞಾನಡು ಬೇತೆ ಬೂಕುನು ಓದರ ಸುರು ಮಲ್ಪುವೆರು ಬೇತೆ ಪದ್ಯೊಲೆನು ಕೇಣರ ಸುರು ಮಲ್ಪುವೆರು ಅಂಚ ಅಕುಲ್ಲ ತುಳುವೆರಾದ ನಲಿಪುನ ದಿನ ಮುಟ್ಟ ಬರ್ರ ಸಾಧ್ಯ ಉಂಟು ಮುಂದಕ್ಕೆ ಮಾತ ನಮ್ಮ ಹಿರಿಯರ ನಕಲು ಐಕೊಂಜಿ ಪ್ರೋತ್ಸಾಹ ವಾತಾವರಣ ಮಲ್ಪೊಡು ನಮ್ಮ ಆಲ್ ಅಮೇರಿಕನ್ ತುಳು ಅಸೋಸಿಯೇಷನ್ ಆಟ ಪಣ್ಪುನ ಮಲ್ಲ ಸಂಸ್ಥೆ ಇಂಚಿತ್ತಿನ ಒಂಜಿ ಯೋಚನೆನ ಮಲ್ತದು ಇಡೀ ಜಗತ್ತಡು ವಾ ಮೂಲೆಡಿತ್ತಂಡಲ ಆಕಲು ತುಳು ಕಲ್ಪರೆ ಸಾಧ್ಯ ಪಣ್ಪುನೇನು ಒಂಜಿ ಟೆಕ್ನಾಲಜಿಕಲ್ ಆಸ್ಪೆಕ್ಟೆಡ್ ತಂತ್ರಜ್ಞಾನದ ತಾದಿಡು ತೋಜ್ಪಾವು ನಂಚಿತ್ತಿನ ಒಂಜಿ ಭಾರಿ ಮಲ್ಲ ಪೆಜ್ಜೆನ ದೀತೆರ್ ಈ ಹೆಜ್ಜೆ ಇನಿ ಒಂಜಿ ಪಿಜಿನದ ಲೆಕ್ಕ ನಿಧಾನ ಪೋವಂದಿಪ್ಪರೆ ಯಾವು ಆಂಡ ಒಂಜಿ ದಿನ ಒಂದು ಭಾರಿ ಮಲ್ಲ ಸಾಹಸ ಆದ ತುಳುತ ಚರಿತ್ರೆಡು ಮಲ್ಲ ಅಧ್ಯಾಯ ಆದ ಮೂಡೋಡು ಪಣಪಿನವು ಎನ್ನ ಆಸೆ ಮಾತ ಸಾಧನೆಲ್ಲ ಆರಂಭಡು ಸುರುತ ಪೆಜ್ಜೆನೆ ವಾ ಒಂಜಿ ಕ್ಷೇತ್ರಡ್ಲ ಅಂಚನೆ ಆಂಡ ಛಲ ಬುಡಂದೆ ಐಟ್ ಸಾಧನೆ ಮಲ್ತಂಡ ಅವು ಒಂಜಿ ದಿನ ಭಾರಿ ಮಲ್ಲ ಐತಿಹಾಸಿಕ ಘಟನೆ ಆಪುಂಡು ಹಿಸ್ಟಾರಿಕಲ್ ಇವೆಂಟ್ ಆಪುಂಡು ಆಟದ ಈ ಪ್ರಯತ್ನ ತುಳು ಕಲ್ಪಾವುನಂಚಿತ್ತಿನ ಈ ಪ್ರಯತ್ನ ಒಂದಕ್ಕೆ ಬೋಡಾಯಿನ ಪಠ್ಯ ಪುಸ್ತಕದ ಮಾದರಿ ಒಂದು ಮಾತ ತಯಾರು ಮಲ್ತಿನ ಭಾರಿ ಮಲ್ಲ ವಿಶೇಷ ದ ಕರಿಕ್ಯುಲಮ್ ಆಫ್ ದಿ ತುಳು ಲರ್ನಿಂಗ್ ಪ್ರೋಗ್ರಾಮ್ ಈಸ್ ವೆರಿ ವೆಲ್ ಪ್ಲಾನ್ಡ್ ಅಂಡ್ ಸಿಸ್ಟಮ್ಯಾಟಿಕಲಿ ಅರೇಂಜ್ಡ್ with the academic norms. That is very important. So it is backed by the grammar systems and pictorial representations. It is very easy to understand and learn and to speak Tulu. Undekku sambandhapattina ಮಾತ ಟೆಕ್ನಿಷಿಯನ್ಸ್ಗೆ ಸ್ಕಾಲರ್ಸ್ಗೆ ಆಟದ ಮಾತ ಗುರುಕಾರರು ಬೊಕ್ಕ ಸದಸ್ಯರಿಗೆ ಈ ಮಲ್ಲ ಬೇಲೆಡು ಒಟ್ಟು ಸೇರಿನಂಚಿತ್ತಿನ ಅಣ್ಣನಕ್ಕಲೆಗೆ ಅಕ್ಕನಕ್ಕಲೆಗೆ ಮಾತೆರೆಗ್ಲ ಯಾನು ಸೊಲ್ಮೆ ಸಂದ ಒಂದು ಈ ತುಳು ಲರ್ನಿಂಗ್ ಪ್ರೋಗ್ರಾಮ್ ತುಂಬ ಯಶಸ್ಸು ದುಂಬು ಪೋವಡು ವರ್ಷ ವರ್ಷ ಹೆಚ್ಚು ಹೆಚ್ಚು ಜೋಕುಲು ಮಲ್ಲಕ್ಕುಲ್ಲ ಒಂದಕ್ಕೆ ಸೇರೊಂದು ತುಳು ಕಲ್ಪಿನ ಒಂಜಿ ಮಲ್ಲ ಸಾಧನೆಗೆ ಮುನ್ನುಗ್ಗುದು ಬರಡು ಒಂದು ಹಾರೈತದು ಮಾತೆರೆಗ್ಲ ಎಡ್ಡಾವಡು ಎಂದು ಯಾನು ಬಯಕುವೆ ರೆಡ್ ಪಾತೆರ ಮುಗಿಪುವೆ ಸೊಲ್ಮೆಲು ನಮಸ್ಕಾರ. ಸೋಲ್ಮೇಲು ಡಾಕ್ಟರ್ ಕಬ್ಬಿನಾಲೆ ವಸಂತ ಭಾರದ್ವಾಜ್ ಸರ್ ಭಾರಿ ಪೊರ್ಲುದ ಪಾತೆರ ಪಂಡರ್ ಈರನ ಪಾತೆರ ಕೇಂಡ ಕೇನೊಂದೇ ಉಪ್ಪುಡು ಪಣ್ಣದಾಪುಂಡು ಈರನ ಪೆದ್ದಿನ ತುಳು ಅಪ್ಪನೆ ಧನ್ಯ. ನಮ್ಮನ ಇವತ್ತದ ಅಮೇರಿಕಡೆ ಒಂಜಿ ತುಳುಕೂಟ ಓದಿತಿಂಡೆ ಅಮೇರಿಕಡೆ ಒಂಜಿ ತುಳುಕೂಟ ಓದಿತಿಂಡೆ ಅಖಿಲ ಅಮೇರಿಕ ತುಳುವರೆ ಕೂಟಂದೆ ಅಮೇರಿಕಡೆ ಒಂಜಿ ತುಳುಕೂಟ ಓದಿತಿಂಡೆ ಅಮೇರಿಕಡೆ ಒಂಜಿ ತುಳುಕೂಟ ಓದಿತಿಂಡೆ ಅಖಿಲ ಅಮೇರಿಕ